ಹಲೋ ಫ್ರೆಂಡ್ಸ್ ಎಂಚೊಲ್ಲರ್ ಮಾತೆಲ್ಲ ಎಂಕ್ಲೆನ ಕುಟುಂಬದ ಕೋಲದ ಪಾರ್ಟ್ 1 ಬೊಕ್ಕ ಪಾರ್ಟ್ 2 ವಿಡಿಯೋ ತೂದುಪ್ಪರ್ ಬಂದು ಎನ್ನಿವೆ ಇಂದು ಪಾರ್ಟ್ 3 ವರ್ತೆ ಪಂಜುರ್ಲಿನ ಕೋಲ ಸೇವೆ ಈ ವಿಡಿಯೋನ ಕಡೆ ಮುಟ್ಟ ಸ್ಕಿಪ್ ಮಲ್ಪಂದೆ ತೂಲೆ ಲೈಕ್ ಒಂಜಿ ಇತ್ತೇನೆ ಕೊರ್ದು ಬಿಡ್ಲೆ ಸಬ್ಸ್ಕ್ರೈಬ್ ಮಲ್ಪಂದಿನಕ್ಲು ಇತ್ತೇನೆ ಸಬ್ಸ್ಕ್ರೈಬ್ ಮಲ್ತದೆ ಸಪೋರ್ಟ್ ಮಲ್ಪಲೆ.
ಫ್ರೆಂಡ್ಸ್ ಇಡೆಮುಟ್ಟ ನಿಕುಲು ಒರ್ತೆ ಪಂಜುರ್ಲಿನ ಕೋಲ ಸೇವೆ ತುಯ್ಯಾರು. ಈ ವಿಡಿಯೋ ನಿಕ್ಲಿಗೆ ಇಷ್ಟ ಆದಿಪ್ಪ ಬಂದೆನ್ನಿವೆ. ಇಷ್ಟ ಆದಿತ್ತು ಒಂಜಿ ಲೈಕ್ ಕೊರ್ಲೆ. ನನ್ನ ಬರ್ಪುನ ಪಾರ್ಟ್ 4 ಮಿಸ್ ಮಲ್ಪಂದೆ ತೂಲೆ ಬೊಕ ಐನಾತ ನಿಕ್ಲಿನ ಫ್ರೆಂಡ್ಸ್ ನಕ್ಲಿಗೆ ಶೇರ್ ಮಲ್ತದು ಸಬ್ಸ್ಕ್ರೈಬ್ ಮಲ್ಪರೆ ಪಂಡದು ಸಪೋರ್ಟ್ ಮಲ್ಪಲೆ ಪನೊಂದು ಈ ವಿಡಿಯೋನ ನಾನು ಇಡೆಗೆ ಎಂಡ್ ಮಲ್ಪುವೆ. ನನೊಂಜಿ ಹೊಸ ವಿಡಿಯೋದೊಟ್ಟಿಗೆ ತಿಕ್ಕುಗ. ಬಾಯ್ ಬಾಯ್.